टिक्का भी सिया पूरा मल्ला मल्ला जी अंकल ग्रुप बೈದ ಅಡ್ಡ ಒಂದು ಜೈ ಟಿಕ್ಕ ಅವಲ್ ತುರ್ಜಿ ಪೇಪರ್ ಕಾಣ್ತೀನಿ ನಿಕ್ಲಿ ಎಂದೊಂದು ಪರಮೆ ಸ್ವಿಮ್ಮಿಂಗ್ ಮಾಡ್ತಂದು ನಾನು ಇಜ್ಜಿ ಎಂಬೆ ಕೈ ಕಾಲ ಹಾಕೊಂಡು ದಯಮನ ಟಿಕ್ಕ ಮಲ್ಪುನ ತುಲ ಬತ್ತು ಆ ಶೆಫ್ ಬನ ನೀ ಮಾಸ್ಟರ್ ಶೆಫ್ ಲೆಕ್ಕ ಕಮ್ಮಿದ ಬಾ ಫಯರ್ ಫಯರ್ ಹಸುವಿನ ಮುಂದೆ ಹಚ್ಚಿನ ಅಂದು ಡಮ್ ಡಮ್ ಪಾಡಿ ಓ ಸ್ವಿಮ್ಮಿಂಗ್ ಪೂಲ್ ಫುಲ್ ಜಾಲಿ ಮೋಡಿನಿ ಬೈದ ಎಸ್ 6 ಸ್ಟಾರ್ ಎಸ್ 6 ಸ್ಟಾರ್ ನಾಯರ್ ಕುದ್ರು ತಣ್ಣೀರ್ ಬಾವಿ ಬೈದ ಬಾಯ್ಸ್ ಒಂಜಿ 10 ಜನ ಪ್ಲಾನ್ ಮಲ್ತ ಬೈದ ಅಂದಂದು ನಿಕ್ಲಿಗೆ ನಿಮ್ಮಲ್ತ ಫುಲ್ ಲಾಗ್ ಮಲ್ಪ ಚಿಕನ್ ಮ್ಯಾರಿನೇಷನ್ ಪೂರ ಮಲ್ತದ ಫುಡ್ ಪ್ರಿಪೇರ್ ಮಲ್ಪು ಹಿಡ್ದು ಎಂಕಲ್ನ ಎಂಜಾಯ್ಮೆಂಟ್ ಮುಟ್ಟ ಫುಲ್ ಒಂಥರ ಎಂಚ ಫೀಲ್ ಆಪುಂಡು ಮಂಡ ನಿಕ್ಲೆಗೆ ಒಂಥರ ದಾದಂಪಿ ನಿಕ್ಲೆಗೆ ಒಂಜಿ ವೈಬ್ ತಿಕ್ಕು ಸತ್ಯಲ್ಲ ಪ್ಲೇಸ್ ಅಂತ ಆಸಮ್ ಅದುಂಡು ಎಸ್ ಎಂಗ್ಲೆಗ ಲೈಕ್ ಅಂತ ಪಂಡ ಆಮೇಲೆ ನಿಕ್ಲೆಗೆ ರಿವರ್ ವ್ಯೂ ಉಂಡು ಆಸಮ್ ಅದದ ನಂದಂದು ರಿವರ್ ಸೈಡ್ ಉಂಡು ಬೊಕ್ಕ ಒಂಚೂರು ಅಂಚಿ ಪೋಂಡ ಸಮುದ್ರ ಉಂಡು ತಣ್ಣೀರ್ ಬಾವಿ ಬೀಚ್ ಅದೇ ಪೋಪುಜ ನಮ್ಮ ರಿವರ್ ದೂರ ಅಂತ ಪಂಡ ಬೈದಿನಿ ಬರ್ಸದ ಸೀಸನ್ ಗೆ ಸೊ ಜಾಸ್ತಿ ರಿಸ್ಕ್ ದೆ ತೊಂದ್ರೆ ಇಂಗ್ಲೆಗ್ಲಿ ಇಷ್ಟ ಇಜ್ಜಿ ಎಡ್ಡೆ ಪ್ಲೇಸ್ ಎಂಕ್ಲು ಸೆಲೆಕ್ಟ್ ಮಲ್ ತೊಂಬೈದ ಪಿರದ ಮೇಟ್ ರೈನ್ ಡ್ಯಾನ್ಸ್ ದ ಪ್ಲೇಸ್ ಉಂಡು ಸ್ವಿಮ್ಮಿಂಗ್ ಪೂಲ್ ಮೇನ್ ಎಂಕ್ಲು ಸೆಂಟರ್ ಓಪನ್ ಶವರ್ ಉಂಡು ಪಿರದ ಮೇಟ್ ಓಪನ್ ಶವರ್ ಮೇನ್ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ದಾದ ಪಂಡ ಸ್ವಿಮ್ಮಿಂಗ್ ಪೂಲ್ ನಮ್ಮ ಕೆಲಕೇಟ್ ಮಲ್ತಿನ ರೂಮ್ ತುಲಿ ನಿಕ್ ರಡ್ ಬೆಡ್ ಬತ್ತದು ಆಸಮ್ ಅದುಂಡು ತೊಂದರೆ ಕ್ಲೀನ್ ದೀತೇರೆ AC ಫೆಸಿಲಿಟಿ ಉಂಡು ತೊಂದರೆ ಇಜ್ಜಿ ಮಾತ್ರ ರೂಮ್ ಬತ್ತದು ವೆಲ್ ಮೈಂಟೈನ್ಡ್ ಬನ್ನಲ್ಲಿ ಎಸ್ ಅಟ್ಯಾಚ್ಡ್ ವಾಶ್ರೂಮ್ ಉಂಡು ಎಡ್ಡುಂಡು ಪ್ಲೇಸ್ ಅಂತ ಕೂಲ್ ಆದ್ ಮೈಂಟೈನ್ ಮಲ್ದೇವೆ ಮೇರ್ ನಮ್ಮ ಒಂಜಿ ಅಶ್ವಿನ್ ಬಾಯ್ ಜಿಮ್ ದ ಓನರ್ ಕಮ್ ಎ ಬಾಡಿ ಬಿಲ್ಡರ್ ಎಕ್ಸ್ ಬಾಡಿ ಬಿಲ್ಡರ್ ಸೊ ಮಲ್ಟಿ ಪುರುಷ ಒಲ್ಲೇರಿ ಏ ಜಿಗ್ಗ ಜವನಿ ಸೇಂಕೊಂದುಲ್ಲಿ ಸೊ ತೂವಲಿ ಜವನಿ ರಿತ್ತನೆ ಎಂಜಾಯ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಬತ್ತಿ ಸಾತಿಗೆ ಪೂಲ್ ಮಾತ್ರ ಮಲ್ಲು ತೂಯರೆ ಪೂಲ್ ಜೋಕ್ಲೆಗ್ಲ ಒಂಜಿ ಸೇಫರ್ ಝೋನ್ ಜೋಕ್ಲೆಗ್ ನಿಕ್ಲಿ ಎಂದೊಂದು ಪರಮೆ ಸ್ವಿಮ್ಮಿಂಗ್ ಮಾಡ್ತಂದು ನಾನು ಇಜ್ಜಿ ಎಂಬೆ ಕೈ ಕಾಲ ಹಾಕೊಂಡು ಜವನಿಯರ್ ಬತ್ತಿ ಸಾತಿಗೆ ಫಸ್ಟ್ ಬನ್ನಿ ಸ್ವಿಮ್ಮಿಂಗ್ ಪೂಲ್ ಪೋಯಿ ಒಂದು ಬತ್ತಿ ಸಾತಿಗೆ ಸೀದಾ ಲಾಗಿದ್ದೀರಿ ಬಟ್ ಎಂಕು ಲಂಚ ಮಾಡ್ತಿದ್ದೆ ದಯ ಬರ್ಲು ಈಗಲೇ ಇನ್ಫಾರ್ಮೇಶನ್ ಕೊರ ಚಲ ಬಟ್ ಓವರ್ ಆಲ್ ನಿಮಗೆ ಖುಷಿ ಒಂದೊಂದು ದಯಪಂಡ ಲೈಕ್ ನೈಟ್ ಇತ್ತ ನನ್ನ ಲೈಟ್ ಮಾತ ಪೊತ್ತದ ಬೊಕ್ಕ ಎಂಚ ತೋಜುಂಡು ಪಂದೊಂಜಿ ಕಾಪೋಡು ಸೂಪರ್ ಆವತ್ತ ಸೂಪರ್ ರಿವರ್ ಸೈಡ್ ವಿತ್ ಸ್ವಿಮ್ಮಿಂಗ್ ಪೂಲ್ ತುಲೆ ನಮ್ಮ ಜವನಿಯರ್ ಕೋರಿನ ಲುಂಬೊಂದುಲ್ಲೆ ಅನುಭವದ ಲೆಜ್ಜಿ ಈ ಜನಕ್ಕೆ ಕೋರಿ ಲುಂಬೆನ ಬರ್ರ ಸನ್ನಿ ಕ್ಯಾಮರಾ ಮಾತೊಂದು ಆಡ ಒಂದುಂಡು ನಮ್ಮ ಯೂಟ್ಯೂಬರ್ಸ್ ಕೋರಿ ಲುಂಬದು ಇಂಕ್ಲು ಬನ್ ಎಲ್ಲಿಯ ಮಟ್ಟದ ಮಲ್ತೊಂದುಲ್ಲ ಇಂಕಲ ಕಾರ್ಯಕ್ರಮ ಟಿಕ್ಕ ಮಲ್ತೊಂದುಲ್ಲ ಅಂಚ ನಮ್ಮ ಒಂಜಿ ಅಶ್ವಿನ್ ಬಾಯ್ ಚೂರು ಮಂಡೆ ರಿಪ್ಲೆ ಅಶ್ವಿನ್ ಬಾಯ್ ಚೂರು ಈ ಜನ ಗೌತಮ್ ಬಂದಾರೆಗು ಮಸ್ತ್ ಆ ಬಜಿ ಉದಾಸೀನ ಜಲಸ್ ಗೊತ್ತಾನೆ ಒಂಚೂರು ಕೆಲವರಿಗೆ ನಂಜುಪ್ಪುಂಡು ಇಂಚಿ ಬಲ ರಡ್ಡೆ ಎಲ್ಲಿಯ ಜವನೀರು ನೆಟ್ಟಿಡು ಬರ ಗೊಬ್ಬೊಂದುಲ್ಲ ನಿಕ್ಲೆ ಎಡೆ ಬತ್ತ ಎಂಚ ಫೀಲ್ ಅವನೊಂದು ಬೆಸ್ಟ್ ಪ್ಲೇಸ್ ಫ್ಯಾಮಿಲಿ ದಾಖಲೋಟು ಬರ್ನಲ್ಲ ಲವರ್ ದಾಖಲೋಟು ಬರ್ತನ ಫುಲ್ ಗಮ್ಮತ್ ಐಸಾ ತೀರಿ ವ್ಯೂಸ್ ಎಡ್ ಉಂಟು ದಾದಾ ವ್ಯೂ ಎಡ್ ಉಂಟು ಎಂಕಲೊಟ್ಟಿಗೆ ಇನ್ನೊಂದು ಸಂಗಣ್ಣೆ ಬಂದು ವೈದ್ಯ ನಿಮ್ಗೆ ಹೇಗೆ ಆಗ್ತಾ ಉಂಟು ಇಲ್ಲಿ ಬಂದು? ಒಳ್ಳೆ ಫ್ಯಾಮಿಲಿಗೆ ಒಳ್ಳೆ ನಿಮ್ಗೆ ಹೇಗೆ ಆಗ್ತಾ ಉಂಟು? ಫ್ಯಾಮಿಲಿ ಬಿಡಿ, ನಿಮ್ಗೆ ಹೇಗೆ? ನಮ್ಗೆ ಒಳ್ಳೆ ವಿಷಯ ಬಂದ ಮೊದಲು ಬರಿಟು ಒಂಜಿ ಸುದೆ ಉಂಟು. ಸುದೆ ಸೂಪರ್ ಇಜ್ಜ
ವ್ಯೂ ತುಲೆ ವ್ಯೂ ಖಾಲಿ ಒಂಜಿ ರೆಸಾರ್ಟ್ಗೆ ಬತ್ತನ ಒಂಜಿ ಸೈಕ್ ಫೀಲ್ ಉಂಡದ ಮುಲ್ಪರ್ದು ಸುತ್ತ ಮತ್ತೆ ಏ ಅಂದಿಯಾ ತುಲೆ ನಿಕ್ಲೆಕ್ಲ ತೋಜಾವ ಝೂಮ್ ಆಪುಜಿ ಬಟ್ ಸ್ಟಿಲ್ ತುಲೆ ನಮ್ಮ ಒಂಜಿ ಅಂಚಿಗೆ ಬೋಂಡ ಸುಲ್ತಾನ್ ಬತ್ತೇರಿ ಎಂಕುಲ್ ದುಂಬು ಸ್ಕೂಲ್ಡ್ ಪೂರ ಉಪ್ನಾಗ ಅವರವರ ವಿಸಿಟ್ ಕೊರು ಅಂತ ತಣ್ಣೀರ್ ಬಾವಿ ಆಯ್ತಾ ಅಪ್ಪಾಗೆ ಎಂಕುಲ್ ಅಲ್ತು ಬರೋ ಅಂತಿನ ಸುಲ್ತಾನ್ ಬತ್ತೇರಿ ಅದು ಪ್ಲೇಸ್ ಇಷ್ಟ ಅಂದ ಬಲೆ ನಮ್ಮ ಕೊಡೊಂಜಿ ವಿಷಯ ಬಂದ್ರೆ ಮರತ್ತೆ ನಮ್ಮ ಜವನೀರು ಟಿಕ್ಕ ಮಲ್ಪುಗ ಅಂದಿನಿ ಪ್ಲಾಂಟ್ ಬಿದಾಡ್ನಿ ಟಿಕ್ಕ ಟಿಕ್ಕ ಇಂಚ ಟಿಕ್ಕ ಮಲ್ಪರ ಅಂತ ಮದುಲ ಮನಿಷ್ಲ ಉಲ್ಕುಲ ಒಂದು ಕೋಡಿನ ಕ್ಲೀನಿಂಗ್ ಪ್ರೋಸೆಸ್ ಆತ ಕೋಡಿದ ಕ್ಲೀನಿಂಗ್ ಪ್ರೋಸೆಸ್ ಪಂಡ ಬಾರಿ ಒಂಜಿ ಬೆಣೊಂದುಲ್ಲೇರು ಜವನೀರು ಒಂಜಿ ಖುಷಿತ ವಿಚಾರ ಒಂದು ಅಂಚ ಬಂದ್ರೆ ಬಲ್ಲಿ ಎಂಚಿನ ಈ ಒಂಜಿ ಡಿಮೋಟಿವೇಟ್ ಮಲ್ಪುಂಡು ತುಲಯ್ಯ ಟಿಕ್ಕ ಬೀಸಿಯ ಪೂರ ಮಲ್ಲ ಮಲ್ಲ ಪಂಡ ವಿಷಯದ ಬಂಡ ಮುಕುಲೇದಾಯ ಕುಕ್ಕು ಮಲ್ಪುಂಡು ಬಂದ ಮುಕ್ಲೇರ್ ಅರ್ಜನ ಕೆಡ್ಡ ಎಕ್ಸ್ಪೀರಿಯನ್ಸ್ ಕುಕಿಂಗ್ ದಿಟ್ ಮತ್ತೆ ಮೂಲ ಅರ್ಜನ ಕುಲ್ದಿರ್ತದೆ ಒರಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಸ್ಟೂಡೆಂಟ್ ಆಮೇಲೆ ಜರ್ನಲಿಸಮ್ ಕಲ್ತದ್ದು ಕುಕಿಂಗ್ ದಿಟ್ಟಲ್ಲಿ ರಡ್ಡು ಪಾತೆರ ಎನ್ನ ಪಾತೆರ ದಾಲೆಜ್ಜಿ ಯಾನ್ ಎನ್ನಿನಿ ಮಾತ ಗ್ಯಾಂಗ್ ಸೇರ್ದು ಬತ್ತದು ಕೋರಿರುಂಬ ಅಂದ್ ಅಂಡ ಮೂಲು ಒಂಜನ ಕೆಮರಾ ಬತ್ತೊಂದು ನಾನು ಒಂಜನ ಮೈಕ್ ಬತ್ತೊಂದು ಆಮೇಲೆ ಕೆಲವು ಪೋತ ಪೆಪ್ಸಿ ಬರ್ರೆ ನಲ್ಲ ಬೈಜ್ಜ ಈತು ಕೋರಿಲು ಮುದು ಬಿಡ್ತ ಪಾಪ ಒಂಜನ ಇಂಕಲ ಜಿಮ್ ದನ್ನೆ ಅಶ್ವಿನನ್ನೇ ಪಾಪ ಲುಂಬಿಯರು ಲಾಸ್ಟ್ ಗಾರೆ ಸೊಂಟ ಬೇನೆ ಸೀದಾ ಬಟ್ ಹಾ ಒಂಥರ ಜೋಶ್ ಬರ್ಬೋದು ದಾಬಂಡ ಇಂಚ ಲೈಕ್ ನಮ್ಮ ಇಲ್ಲಡ ಕುಕಿಂಗ್ ಮಾಡ್ಕೊಂಡು ನಮ್ಮ ಇಂಚ ಜವನಿಯರು ಮಾತ ಸೇರ್ದು ಕುಕಿಂಗ್ ಮಾಡ್ಕೊಂಡು ಒಟ್ಟು ಸೇರ್ದು ಇಂಚಿನ ಮಾತ ಪೀಸ್ ತೂನಗ ಪಜ್ಜತ ಮಲ್ಲೆಜ್ಜಿ ಬೊಕ್ಕ ಇಂಕ್ಲು ಕೈಪುನ ಪ್ರೋಸೆಸ್ ಮಾತೊಂಡು ಇತ್ತ ಜಸ್ಟ್ ಲುಂಬೊಂದುಲ್ಲ ಲೆಗ್ ಪೀಸ್ ಡ್ರಮ್ ಸ್ಟಿಕ್ಸ್ ದಿಸ್ ಈಸ್ ಹಾಲ್ಟ್ ಏನ್ ಹಾಲ್ಟ್ ಇಂಚ ಕ್ಲೀನ್ ಮಾಡ್ತಾನ ನಾನು ಪಾಡು ಇಟ್ಟಿ ಇರ್ದಾಳೆ ಸೊ ಇತ್ತ ಮ್ಯಾರಿನೇಷನ್ ಪ್ರೋಸೆಸ್ ದ ಪೂರ ಮಸಾಲಾ ಮತ್ತು ಇಂಜನ್ ಪೂರ ಮಲ್ತದೆ ಕೋರಿನ ಮಿಕ್ಸ್ ಮಲ್ತದು ಒಂಜಿ ಐ ಥಿಂಕ್ ಅಟ್ ಲೀಸ್ಟ್ ವಿ ವಿಲ್ ಕೀಪ್ ಇಟ್ ಫಾರ್ 2 hours ಸೊ ದಟ್ ಅವು ಮಸಾಲಾ ಮತ್ತು ಇಂಜನ್ ಪೂರ ಸೋಕ್ ಮಲ್ತದೆ ಒಂಥರ ಫ್ಲೇವರ್ಫುಲ್ ಆದಿತ್ತು ಯಾವ ಜಾಸ್ತಿ ಒಚ್ಚಿ ಮಾರೆ ಇಜ್ಜಿ ಒಂದು ನಮ್ಮ ಟೋಟಲ್ ಇದ್ದ ಚಿಕನ್ ಇಪ್ಪು 8 kg ಚಿಕನ್ ಉಂಟು ನಮ್ಮಡ ಸೊ ಅವಕ್ಕೆ ಒಂದು ಮಾತ ಸೆಟ್ ಆಪುಂಡು 8 kg yes bro so much bro yeah we have 8 kg sabas ginger garlic paste ಒಂಜಿ ಗ್ರೂಪ್ ಡಿ ಆಪಲ್ ಒಂಜಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಸ್ಟೂಡೆಂಟ್ ಬೋರ್ಡ್ ಬನ್ ಪಿನ್ನೆಕ್ಕೆ ಮದು ಇಂಚಿತಲ್ಲ ಅವು ಬರ್ಚಿ ಮಾರಿ ಯಸ್ ಬೇನೆ ಎಂಕಲ ಹೋಟೆಲ್ ಮಚ್ಚಿ ಮ್ಯಾನೇಜ್ಮೆಂಟ್ ಅವು ದಾಯಿ ಬಂದ್ಬಿನ್ ಸಾವು ಏನು ಬ್ರೋ ನಿನ್ನೊಂಜಿ ಸ್ಕಿಲ್ ಅವು ಅಶ್ವಿನ್ ಬಾಯ್ ಇರಾಗ ಎಂಚ ಫೀಲ್ ಅವನು ನಿಮಗೆ ಬರ್ತದೆ awesome ಒಂಜಿ ಅಂಕಲ್ ಗ್ರೂಪ್ ಬೈದ ಹಾ ಅಡ್ಡ ಒಂದು ನಮ್ಮನೆ ಒಂಜಿ ಫ್ರೆಂಡ್ಸ್ ಅವಾರ್ಡ್ ಒಂಜಿ ಬರ್ಪಿನ ಪ್ಲೇಸ್ ಫೈನಲಿ ಮ್ಯಾರಿನೇಷನ್ ಮಾತ ಪೂರ ಆಂಡ್ ನನ್ನ ಒಂಜಿ ಗಂಟೆ ಮ್ಯಾಕ್ಸ್ 2 hours ಎಂಕ್ಲು ಸೋಕ್ ಮಾಡ್ತೀನಿ ದೀಪ ದೈ ಬೊಕ್ಕ ಫುಲ್ ಫ್ಲೇವರ್ಫುಲ್ ಅದ ಆತ ದೀಪ ಇನ್ಫಾರ್ಮೇಷನ್ ಬರ್ತೀನಿ ಅದ ಅತ್ತ ಮಲ್ಪುಗ ದಾದರುಂಡು ಫುಡ್ ಬ್ಲಾಗ್ ಪೂರ ನೊಮ್ಯಾಡ್ ಬ್ಲಾಗ್ ಎಂಕ್ಲು ಎಸ್ ಜೈ ಟಿಕ್ಕ ಅವಲ್ ತೋರ್ಜಿ ಪೇಪರ್ ಕಾಣ್ತೀನಿ ಇಲ್ಲ ಪಾರ್ಟಿ ಹಾ ಬುರ್ಕ ಹೆಚ್ಚಿನ ಕೋಡಿ ಬೊಕ್ಕ ನಿನ್ ರೇಷನ್ ಅವಾಗ ಬಾಯ್ಟ್ ಬುಕ್ಕಿದ್ವಿ ಆಂಡ ನಾನು ಏತ ಆರ್ಸು ನಾನು ಇತ್ತ ಗಂಟೆ ತಾನೆ ಗೆಂಡ ಬಾರ್ದು ಸ್ಟಾರ್ಟ್ ಮಾಡ್ತು ಬಿಡ್ಪ ನೀರು ಕುಲ್ಲವೇರ ನಮ್ಮ ತೂಕ ಆ ಜನಕ್ಕೆ ಏಜ್ ಮಾತ್ರ ಮಲ್ಲಾತೀನಿ ಬಾಕಿ ಪುರ ಬಾಲೇನೆ ಒಂದ್ ನಿಮಿಷ ಗೌತಾನೆ ಇರಡಗೆ ಬಲ ನಮಕ್ಕೆ ಬಲ ಬಲ ಅದು ಗೌತಾನೆ ನಾನು ಇರಡಗೆ ಈತ ಪೋರ್ತಿ ಇರ್ತಾರೆ ವಿಡಿಯೋಸ್ ಮಾತ ಮಲ್ತಾರೆ ಇರಗೆ ಇಂಚ ಎಕ್ಸ್ಪೀರಿಯನ್ಸ್ ಅವನು ತೊಂದರೆ ಇಜ್ಜಿ ಅದೇ ಬರಿಟೊಂಜಿ ಸುದೆ ಉಂಡು ಫೂಲ್ ಗಾಳಿ ಉಂಡು ಜವನೇರುಲ್ಲೇರು ಪಿರದ ಮೆಟ್ಟು ಸ್ವಿಮ್ಮಿಂಗ್ ಪೂಲ್ ಉಂಡು ತೆಲ್ಪುಡು ಬಾಯ್ಸ್ ಉಲ್ಲ ಅಂದ್ ಪಿರಾಡು ಅಂತ ಮರ್ಲಗಟ್ಟ ಒಂದುಲ್ಲ ನಿಕ್ಲೆ ತೋಜು ಜಗತ್ತು ಸತ್ಯ ಪುದಾರ್ಗೆ ಮಾತ್ರ ಸಿಗ್ಮಾ ಮೇಲ್ಸ್ ಬಾಲ್ ಅವತ್ತೆ ಪುನಗ ಕಿಡ್ಸ್ ಟ್ರೈನರ್ ಕಮ್ ಓನರ್
ಮಲ್ಪನ ಪುರ ಎಲ್ಲ ಜೋಕುಲೆ ತುಲೆ ತುಲೆ ಹಾ ಇಜ್ಜಿ ಇಜ್ಜಿ ತುಲೆ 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 ಜವನಿಯರ್ ಗೊಬ್ಬನ ಪೆಟ್ಟು ತುಲೆ ಲಾಗಿಲ್ಲ ಲೈನ್ ಲಾಗಿಲ್ಲ ಒಟ್ಟಿಗೆ ಲಾಗಿಲ್ಲ ಅಲ್ಪಡ್ದು ಒಟ್ಟೆ ಲಾಯಕ್ ಈಗ ಪನೋಜಿ ಟಿಕ್ಕ ಮಲ್ಪರೆ ಜವನಿ ಅಂತ ರೆಡಿ ಆತೀರಾ ಜಾಸ್ ಕಮಾನ್ ಮನೀಶ್ ಏರ್ಲೈನ್ಸ್ ಡ್ರೈವ್ ಮಲ್ಪರೆ ಕೋಚ್ ಎಕ್ಸ್ಪರ್ಟೀಸ್ ನಕ್ಲಿ ಮಾತ್ರ ಡ್ರೈವ್ ಅಡ್ವೈಸ್ ಬೋರ್ಡ್ ಅವು ನೆಟ್ ಡಿಸ್ಕ್ಲೇಮರ್ ಮಾಡ್ಗ ಫೈರ್ ಕ್ಯಾಮೆರಾ ಹಾಕ್ತದು ಯಾಸ್ ತುಲೆ ಬಾಯ್ಸ್ ಪರ್ ಎಂಚ ರೆಡಿ ಆದ ಬೈದಿರ್ತದೆ ಹಾಯ್ ಮಲ್ಪಿ ಯಾಸ್ ಎಂಕಲ್ನ ಇನ್ನಿತ್ತ ಎಂಕಲ್ನ ಟೀಮ್ ಅಂದ್ರೆ ಪುರಿ ಬೆಜಾಚಾವ್ ದಯಮಾನ ಟಿಕ್ಕ ಮಲ್ಪುನ ಚಲೋ ಬತ್ತು ಆ ಶೆಫ್ ಬನ ಈ ಮಾಸ್ಟರ್ ಶೆಫ್ ಲೆಕ್ಕ ಕಮ್ಮಿದ ಹಾಂ ತುಲೆ ಅಯ್ಯೋ ನಿಂಚ ತುಲ್ಲಾರ್ ನನಕ್ಲೆ ಒಂಜಿ ಕುಶಲಾವು ಅಂಡ್ ಐಟೊಂದು ನ್ಯಾಕುಂಡ ಮೆಲ್ಲ ಬೇ ಕಾಯಿಂಡಿಯಾ ನಿಕ್ಲೆ ಗಾಯನ್ ತೂನಾಗ ಒಂಜಿ ಕುಶಲಾವು ಯಪ್ಪ ಉಫ್ ಹೌದಾ ಹಾಂ ತಂಜಿ ಅಶ್ವಿನ್ ಎರದೊಂಜಿ ಪ್ರದರ್ಶನ ಇತ್ತ ಹಾಂ ಹಾಂ ದುನ್ನಜ್ಜ ಹಾಂ ನಮ್ಮ ಬಾಯ್ಸ್ ಕ್ಯಾಮರಾ ಒಂಜಿ ಆಯ್ ಮಲ್ಪ್ಲೆ ಯಾಸ್ ಅಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಹಿಡ್ದು ಬರ್ತೀನಿ ಅಂಚೆ ಬಾಯ್ಸ್ ಅಂತ ಅಂಡ್ರೆಸ್ ಅದು ಹಬ್ಬ ಕಾಯ್ದು ಹಬ್ಬ ಹೌದಾ ಯಬಾ ಯಬಾ ಫಯರ್ ಹಸುವಿನ ಮುಂಡಿಗೆ ಹಂಚಿನ ಅಂದು ಹೆಚ್ಚಿನ ಈತ ಮಲ್ಲ ಬಾಡಿ ಬಿಲ್ಡರ್ ಒಂದು ಈತಿಯಲ್ಲಿ ಗಂಡಗೆ ಪೋಡಿಂದ ಹೆಂಚಿನ ಐಕೊಂದು ಇಂದು ರೆಸ್ಪೆಕ್ಟ್ ಉಂಡ ಯಾವ್ಯ ತಿರ್ತು ಫಯರ್ ಪಿದೇ ಪೋಂಬ ಕೆಲವು ಐಟಮ್ ಉಂಡಿಯಾ ತಿನ್ನೋಚ್ಚಾ ಓಕೆ ಗೈಸ್ ಯಾಸ್ ಇತ್ತೆ ಎಂಕಲು ಚೀನ್ ಟಪಾಕಿ ಡಮ್ ಡಮ್ ಯಾಸ್ ಚೀನ್ ಟಪಾಕಿ ಡಮ್ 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 ಪಾಡಿ ನಮ್ಮೊಂಜಿ ಮ್ಯಾರಿನೇಟ್ ಆಯ್ನ ಫ್ರೆಶ್ ಟಿಕ್ಕ ಚಿಕನ್ ಟಿಕ್ಕ ಅಲಕ್ಕ ಸುಕ್ಕ ಸಮ್ಮಯ ಸಬಕರೆ ಹಾಂ ಎಲ್ಲಾರು ವಾಂಗೆ ಆಲ್ವೇಸ್ ರೆಡಿ ಯಾಸ್ ಪಾಡಿ ಓಕೆ ತಂಜಿ ಬಟರ್ ಸ್ಪ್ರೆಡ್ ಬಂಪಡ ಕೆಲವರ ಮನಸ್ಸಲ್ಲಿ ಯಾವೊಂದು ಎಂಕುಲು ರೆಡಿನೇ ಕಂತೊಲಿಂದು ಈತು ಓಕೆ ಅರ್ಧ ಗಂಟೆ ಅಂಡ ಇನ್ನು ಬರ್ತಾರೆ ಮಲ್ಲೆಜ್ಜಿ ಟ್ಯಾಪನ್ಸ್ ಬತ್ತಿ ಎಮ್ಮ ಕೆಜಿ ಕೋರಿ ಕೆಜಿ ಕೋರಿದಂಜಿ ಹಾಂ ಆನ್ ಸ್ಕ್ರೀನ್ ಕನ వచ్చి ಯಾಸ್ ಪಾಡಿ ಒಂದು ದಾದ ಬಂಡ ನಮ್ಮ ಒಂಜಿ ಬಟರ್ ಮ್ಯಾರಿನೇಷನ್ ಅತ್ತ ಸರಳಿಗೆ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಲ್ತಿನ ಸಾರ್ಥಕ ಪಾಡಿ ಮನೀಶ್ ಅವರಿಂದ ಟಿಕ್ಕಾ ಪ್ರದರ್ಶನ ಹಾಂ ಹಾಂ ಫುಲ್ ಟಿಕ್ಕ ಪಾರ್ಟಿ ಮಾತಾಡ ನನ್ನ ಜವನ್ ಇರುತ್ತೆ ಫುಲ್ ರೈನ್ ಡ್ಯಾನ್ಸ್ ಫುಲ್ ಎಂಜಾಯ್ ಮಾಡ್ತೊಂದಿಲ್ಲ ರಿಂಚ್ ಅಂತ
ಏ ಪಿರಾ ಪಿರಾ ಏ ಒಂದ್ ನಿಮಿಷ ಓ ಸ್ವಿಮ್ಮಿಂಗ್ ಪೂಲ್ ಜವನರ ಜೋಶ್ ಎಂಚುಂಡು ಎಂಚ ಒಂದುಂಡು ನಿಕ್ಲೆಗ್ಲ ವಿಸಿಟ್ ಕೊರಲಿ ಒನ್ ಆಫ್ ದಿ ಆಸಮ್ ಡೆಸ್ಟಿನೇಷನ್. ಸ್ವಿಮ್ಮಿಂಗ್ ಪೂಲ್ ಉಂಡು, ರೈನ್ ಡ್ಯಾನ್ಸ್ ಉಂಡು, ಸುದೆ ತಪ್ಪಿದೈಡ್ ಉಂಡು, ಸುದೆ ಬರಿ ಆಸಮ್ ಆಪುಂಡು. ನಿಕ್ಲೆಗ್ಲ ಬೋಡಿ ತಂಡ ಬೋರ್ಡರ್ಗೆ ಇಂಚ ಬರಲಿ ಇಂಚ ಮಲ್ಪಲಿ ಓಲುಂಡು ಮಧುಸೂದನ್ ಈ ಜನ ನೋಡಿದ್ದಾರೆ. ಸೊ ವಿಷಯದ ಬಂಡ 4 feet ಹಿಡಿದು 6 feet ಮುಟ್ಟು 7 feet ಲೈಕ್ 6 feet to 7 feet ಆತು ಗುಂಡಿ ಉಂಟು ಎಂಕಂತ ನಿಂದರ ಬರ್ಪೋಜಿ. ಸೊ ಬಾಕಿ ತಕ್ಕಲ ನಿಂದರ ಬರ್ಪುಡು in the swim like in the gang of swimmers. I am the only one who don't know to swim. But ತರ ಜಾಲಿ ಅವನುಂಟು ಸುದೇಬರಿ ವೈಬೆಡ್ ಉಂಡು ಬರಿಟೆ ಸುಲ್ತಾನ್ ಬತ್ತೇರಿ ತರ ಸೆಟ್ ಉಂಡು ಗೊತ್ತಾನೆ ಮಾತೆಲ್ಲ ಜಾಲಿ ಮಾಡ್ತಾನೆ. ಒಂದು ನಿಮಿಷ ಬಾಯ್ ಎಂಚ ಒಂದುಂಟು ಸೂಪರ್ ಗೋಬು ಗೋಬುದು 6 ಬಚ್ಚಿದು ಜವನಿಗೆ ಫಂಡಕ್ಕೆ ಏನಿದ್ದೀರಿ ಜೋಕಲಾಟಿಗೆ ಜಾಸ್ತಿ ಆಗ್ತದೆ ಮರಿಯಲ್ಲ ಆ ಜೋಕ್ಲಾಟಿಗೆ ತೊಟ್ಟಿಗೆ ಇರ್ಲಲ್ಲ ಜಾಲಿ ಸಾಲಿಡ್. ಹೌದೇ ಎ ನೈಟ್ ವೆಲ್ ಸ್ಪೆಂಟ್ ಎಂದು ಪನೊಲಿ ಸತ್ಯ ಸೂಪರ್ ಆತಂದು ಪನ ನಮ್ಮನೆ ಟಿಕ್ಕ ಒಂದು ಪೂರ ಐಟಮ್ ನಮ್ಮನೆ ಪ್ರಿಪೇರ್ ಮಾಡ್ತೀನಿ ಇರ್ದ ಆ ಥರ ಒಂಚೂರು ಟೈಮ್ ಪಾಸ್ ಲಾಂಡ್ ಒಂದು ಜಡ್ಡೆ ಮೆಮೊರಿ ಲಾಂಡ್ ಪ್ಲೇಸ್ ಆಸಮ್ ಅದುಂಡು ತೋರಿ ನಿಕ್ಲೆ ಇತ್ತೆ ಪುಲ್ಯ ಕಾಂಡೆ ಟೈಮ್ ಇಟ್ಸ್ 8 o'clock ಒಂಜಿ ಎಡ್ಡೊಂಜಿ ರಿದಮ್ ಉಂಡು ನೆಟ್ಟೆ ಅದ ಪೊಡಿ ದಯಪಂಡ ತೂಲೆ ಒಂಜಿ ಮೆಟ್ಟು ದೊಂಬುಲ ಲಕ್ಕಿ ಸಾತಿಗೆ ಬರಿಟ್ ಸುದೆ ನಿಕ್ಲಿಗೆ ತೂರ ತಿಕ್ಕಿಂಡ ಒಂಥರ ಕಾಂಡ ಪೀಸ್ ಆದಿಪ್ಪುಂಡು ಮೈಂಡ್ ಅದನ್ನೊಂಥರ ಜಾಲಿ ಮೂಲ ಆಕ್ಚುಲಿ ಸುದೇಕ ನನ್ನ ಫೆನ್ಸಿಂಗ್ ಪೂರ ಪಾಡ್ವೇರು ಮಸ್ತ್ ಗೇಮ್ ಆಕ್ಟಿವಿಟೀಸ್ ಪೂರ ಉಂಡು ನನ್ನಲ್ಲ ಡೆವಲಪ್ ಆಯರ್ ಉಂಡು ಈ ಪ್ಲೇಸ್ ಜಸ್ಟ್ ಬಿಗಿನಿಂಗ್ ಆತೆ ಅಂತ ಪಂತೇರು ನಮ್ಮಡ ಪಂಡ ಮೂಲ ನನ್ನ ರೆಸ್ಟೋರೆಂಟ್ ಪೂರ ಆಯರ್ ಉಂಡು ಕೆಲವು ಆಕ್ಟಿವಿಟೀಸ್ ಉಂಡ್ಲ ಜಾಸ್ತಿ ಮಲ್ಪೇರು. ಸೊ ನನ್ನಲ ಅಂತ ಮೋರ್ ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡತ ಸಿಟಿದ ಉಲ ಐತದೆ ಸಿಟಿದು ಅಂತ ದೂರ ಎತ್ತಿಲಕ್ಕುಂಡು ಅದ ತರ ಜಾಲಿ ಮಾರೆ ಮೂಲ್ ಟೋಟಲ್ ಇತ್ತೆ ಮೂಲ್ ಲೈಕ್ 8 ರೂಮ್ ಉಂಡು ಪುನ ಮಾತಲ ಅಂದತ್ತು ಲೈಕ್ ಕೆಲವು ಫ್ಯಾಮಿಲಿಗೆ ಅತ್ತನ ಲೈಕ್ ಜನ ಜಾಸ್ತಿ ಇತ್ತಿನ ಅಕ್ಲಿಗೆ ಒಂಜಿ ಕೆಲವು ರೂಮ್ಸ್ ಅಂಡ ಅತ್ತನ ಬೊಕ್ಕ ಇಂಚ 2 ಜನ ಮಾತ ಬತ್ತಿಪ್ಪೇರು ಅಕ್ಲಿಗೆ ಮಾತ ಇಂಚ ರೂಮ್ಸ್ ಉಪ್ಪುಂಡು. ಸೊ ಬರೋಲಿ ಬಿಂದಾಸ್ ಅದು ತೊಂದರೆ ಇಚ್ಚಿ ಕ್ಲಿಯರ್ ಪಂಡ ರೈನ್ ಡ್ಯಾನ್ಸ್ ಆವಡ್ ನನ್ನಲ ತೆಡ್ಡೆ ಫೆಸಿಲಿಟಿ ಪೂರ ಉಂಡು ನೆಟ್ಟೆ ಅವಲ ಫುಲ್ ಸಾಂಗ್ ಮೂಲ್ ಸ್ಪೀಕರ್ ಒಂಜಿ ಉಂಡು ಎಡ್ಡೆ ವೈಬ್ ಬರ್ಪುಂಡು. ಸ್ವಿಮ್ಮಿಂಗ್ ಪೂಲ್ ಡಿಪ್ಪುನಾಗನೆ ಅತರ ಸಾಂಗ್ ಮಾತ ವಾಡ್ದು ಜಾಲಿ ಮಲ್ಪುನ ಅತರ ಆಗಸ್ಯ ಮೆಮೊರಿ ಲೈಫ್ ಮೈನ್ ಅದಪ್ಪನೆ ಮೆಮೊರಿ ಕ್ರಿಯೇಟ್ ಮಲ್ಪುನ. ಕರೆಕ್ಟ್ ಸೊ ಆತೆ ಫ್ರೆಂಡ್ ನಕಲ್ನೊಟ್ಟಿಗೆ ಅವ್ರ ಫ್ಯಾಮಿಲಿ ಒಟ್ಟಿಗೆ ಅವ್ರ ಔಟಿಂಗ್ ಪೂರ ಎತ್ತ ನಿಕ್ಲೆಗೆ 6 star ಬರೋಲಿ. ಎಸ್ ಎಂಕ್ಲಂತೂ ಫುಲ್ ಜಾಲಿ ಮಾಡ್ತಾರೆ. ಇಫ್ ಎಟ್ ಆಲ್ ನಿಕ್ಲೆ ಬರ್ರೆ ಇತ್ತಂಡ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಉಂಡು 6 stars ಬಂದು 6 star ಬಂದು. ಸೊ ಲಾಯ್ಕ್ ಉಂಡು ಪ್ಲೇಸ್ ಎಂಕ್ಲಂತ ಎಂಜಾಯ್ ಮಾಡ್ತಾರೆ ನಿಕ್ಲ ಬಲೆ ಫ್ಯಾಮಿಲಿ ಒಟ್ಟಿಗೆ ಲೈಕ್ ಮೂಲಿ ಇತ್ತು ಡೆವಲಪ್ ಆದ ಜಾಲಿ ಆಪುಂಡ ಫುಲ್ ವೆಲ್ ಡೆವಲಪ್ ಆನಾಗ ಇಂಚ ಆಪುಂಡ ಈ ಬೇರೆ ರೆಸ್ಟೋರೆಂಟ್ ಪೂರ ಆದತ ರೆಸ್ಟೋರೆಂಟ್ ಮಾತ ಆನಾಗ ಒಂಥರ ಲಾಯ್ಕ್ ತೋಜುಂಡು. ಸೊ ಈ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಕಮೆಂಟ್ ಮಾಡ್ಕೊಳ್ಳಿ. ಅಂಚನೆ ಹೊಸತ್ ವಿಡಿಯೋ ತುಪ್ಪು ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಪಡೆ ಆತೆ. ಎಸ್, ಸೊ ಲೆಟ್ಸ್ ಸೈನ್ ಆಫ್. Yeah. Signing off from Tanir Bavi.